ಅಕ್ಕ ತಂಗಿಯರ ಈ ಬಂದ ಜನ್ಮ ಜನ್ಮದ ಅನುಬಂಧ. ಶ್ರಾವಣ ಮಾಸ ಬಂದಾಗ ಆನಂದ ತಂದಾಗ. ಹೃದಯ ಗೀತೆ ಇನ್ನಿಲ್ಲ, ಬಡವಾದ ಸೊಯ. ಸೊಯ ಇಲ್ಲ. ಹಾ, ಲುಲ್ಲು ಮಾರ್ಕೆಟ್ ಅದ. ಬ್ಯಾಂಗ್ಳೂರ್ ಬ್ಯಾಂಗ್ ಬ್ಯಾಂಗ್ಳೂರು ಲುಲ್ಲು ಮಾರ್ಕೆಟ್ ಪೋಪುನ ಕಮ್ಮಿ. ಬರ್ಚಿ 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 ಬರ್ಚಿ. ಆ ಎನ್ನ ಮಗಳು ഞാനെಲ್ಲ ಅಂಗಡಿ ಪೋಯಾలి ಕೀಳಾಕ್ತಾರೆ. ಅಂದ್. ಆದ್ರೆ ರೇಟ್ಗೆ ಎಂತ ಬೂರಿ ಬೂರಿನ ದೇವಸ್ಥಾನ ಹಾಕಲಾಗಲ್ಲ. ಹಲೋ ಎವ್ರಿವನ್, ನಿವೇದಿತ ದಿನೇಶ್ ಲಾಕ್ಸ್ಗೆ ಮಾತೆರೆಗ್ಲ welcome. ಇನಿ ಬ್ಯಾಂಗ್ಳೂರ್ದ ಸೆಕೆಂಡ್ ಡೇ. ಗುಡ್ ಮಾರ್ನಿಂಗ್ ಮಾತೆಲ್ಲ. ಕಂಡೆ ಕಂಡೆಲ್ಲ ಕೋದು ಕುಲ್ದೇರು ಫ್ರೆಶ್ ಆದ್ ನನ್ನ ಬ್ರೇಕ್ಫಾಸ್ಟ್ ಮಾಡ್ಕೊಡಾತ್ರಿ. ಮಸ್ತ್ ಚಳಿ ಉಂಡು. ಮೂಲು ಇಂಬೆರಲ್ಲೇರು. ಗೋಲ್ಡ್ ಮೆಡಲ್. ಇಂಬೇರು ಗೋಲ್ಡ್ ಮೆಡಲಿಸ್ಟ್. ಅದಕ್ಕೆ ಗೇಮ್ಸ್ ಗೋಲ್ಡ್ ಮೆಡಲ್ ತೆಗೆದ್ರೆ ಅಂಚೆ ಗೋಲ್ಡ್ ಮೆಡಲಿಸ್ಟ್ ಮನ್ಪುನಿ. ಮುಲ್ಪ ಸುಷ್ಮಿ, ಶಶಾಂಕ್, ಶ್ರೇಯಾ ಬೊಕ್ಕ ಮಾಮಿನಿ ಕಾಂಡೆ ಬತ್ತೀನಿ. ಆರು ಊರಿಗೆ ಪೋದಿತ್ತೇರು. ಮಾಮು ಬಲೆ ಗಿಡೆ ಬಲೆ ಬಲೆ ಉಮ್ಮಲ್ ಬಲೆ. ಇದೇ ಮಾಮಿ ಫಸ್ಟ್ ಅದು. ಹಾಯ್, ಗುಡ್ ಮಾರ್ನಿಂಗ್. ಮೀದು ಪುರ ಬರ್ತೀನಿ ಆರಿತ್ತೆ. ತಲೆ ಮೂಲ ಮಾಮೂಲೇರು. ಆರಿನಿ ಊರು ಪೋದಿತ್ತೇರು ಮುರಾಣಿ. ಇನಿ ಕಾಂಡೆ ಬರ್ತೀನಿ ಆರು. ಅದೇ ಬಣ್ಣಗ ಕೋಟ ಗಜ್ಪುಲ ಬೊಕ್ಕ ಮೀನ ಗಜ್ಪುಲ ಮತ್ತಮ್ಮ ಇದ್ದೀರು ಕಟ್ಟದ ಗೋರಿ. ಬೊಕ್ಕ ಮುಲ್ಪ ಅಮ್ಮ ದೋಸೆ ಮಂತೊಂದುಲ್ಲೇರು. ತುಲಿ ನೀರು ದೋಸೆ ಮಾಮಿಗೆ ಹೆಲ್ಪ್ ಮಾಡ್ತೀನಿ. ಐದು ಬೊಕ್ಕ ಮುಲ್ಪ ಮೀಂದ ಕಚ್ಪುಂಡು ಊರ್ದ ಮಾಂಬಣ್ಣ ಪತ್ತೊಂಬೈದಿನಿ. ಐದು ಬೊಕ್ಕ ಮುಲ್ಪ ಕೋರ್ದ ಕಚ್ಪುಂಡು ಕಟ್ಟದ ಗೋರಿಯಾ ಅನ್ನ ಕೋರ್ದ ಕಚ್ಪುಂಡು. ಅಂಚ ಇನಿ ಬ್ರೇಕ್ಫಾಸ್ಟಿಗೆ ನೀರ್ದ ನೀರು ದೋಸೆ ಎಲ್ಲ ಕೋರ್ದ ಕಚ್ಪುಲ ಮೀಂದ ಕಚ್ಪುಲ. ಎಂಕಲಿತ್ತೆ ಮಾರ್ನಿಂಗ್ ಬ್ರೇಕ್ಫಾಸ್ಟ್ ಪೂರ ಮಂತದ್ದು ಗಟ್ಟಿಡೆ. ಇತ್ತೆ ಪಿದಾಯಿ ಪಿದಾಯಿ ಬೈದ ಬ್ಯಾಂಗ್ಳೂರ್ ಸುತ್ತುಗಾಂದು. ಅಂಚ ಮುಲ್ಪ ಪಪ್ಪ ಉಲ್ಲೇರು. ಹಾಯ್. ಅಮ್ಮ. ಹಾಯ್. ಸುಷ್ಮಿ. Good morning. ಮುಲ್ಪ ಅಣ್ಣೇರು ಉಲ್ಲೇರು. ಅಂಚ ವೆದರ್ ಲೆಡ್ಡೆ ಸೂಪರ್ ಉಂಡು ಮುಲ್ಪ. ಒಂಚೂರು ದೊಂಬುಲ ಚಲಿಲ್ಲ ಮಿಕ್ಸ್. ಕಾಂಡೆ ಚಳಿ ಇತ್ತು ಫುಲ್. ಕಾಂಡೆ ಫುಲ್ ಚಳಿ, ಗಿಡ್ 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 ಗಿಡ್. ಅಂಚ ಇತ್ತೆ ತೂಕ ಅವಡೆ ಮಾತ ಪೋಪ ಅಂದ್. ಎಂಕಲ್ ಪೋಪುನ ಪ್ಲೇಸ್ಗ್ ಇಕ್ಕೆಲ್ಲ ಬಲೆ. ಕ್ಯೂ, ಫುಲ್ ಲೈನ್. ತುಲೆ ಎಂಕ್ಲೈತೆ ಪುನೀತ್ ರಾಜ್ಕುಮಾರ್ನ ಸಮಾಧಿದಲ್ಲಿ ಪುಲ್ಲ. ತುಲೆ ಒಂದು ರಾಜ್ಕುಮಾರ್ನ ಸಮಾಧಿ, ಡಾಕ್ಟರ್ ರಾಜ್ಕುಮಾರ್. ಅಕ್ಕ ತಂಗಿಯರ ಈ ಬಂದ ಜನ್ಮ ಜನ್ಮದ ಅನುಬಂಧ. ಎಂಕಲಿತ್ತೆ ಡಾಕ್ಟರ್ ವಿಷ್ಣುವರ್ಧನ್ನ ಸ್ಮಾರಕದಡಿ ಬೈದ ತುಲೆ ಬಾರಿ ಶೋಕ್ ಮಂದಿರ್ ಬೊಕ ಪ್ಲೇಸ್ ಲ ಮಲ್ಲ ಉಂಡು. ಮುಲ್ಪ ಅಮ್ಮ ಮಸ್ತ್ ಫ್ಯಾನ್ ಆತ್ನ ಅತ್ತೆ ಅಮ್ಮ. ಇಷ್ಟ. ಇಷ್ಟ ಅದೇರಿಗೆ ಬೊಕ ಪಪ್ಪಗ್ಲ ಇಷ್ಟಾನೆ ಪಪ್ಪ ಅಂಚಿ ಪೋಯೆರ್. ಬೊಕ ಈ ಮುಲ್ಪ ಸುಸ್ಮಿಲ್ಲ ಫೋಟೋ ಶೂಟ್ ಮಾತ್ರ ಅನ್ಪುನಿ. ಬೊಕ ದಾಲ ಇಜ್ಜಲ್ಲ. ಈಗ ಮಂಡಿಡ್ ಫೋಟೋ ದೆಪ್ಪುಲ, ಫೋಟೋ ದೆಪ್ಪುಲ, ಫೋಟೋ ದೆಪ್ಪುಲ. ಓಲ್ ಪಾಡುವಲ್ಲ, ಇನ್ಸ್ಟಾಗ್ರಾಮ್ಲ ಇಜ್ಜಿ, ಫೇಸ್ಬುಕ್ಲ ಇಜ್ಜಲ್ಲ ಈಗ. ಅವು ಎನ್ನಂಜಿ. ಹಾಗಾಗಿ ಹೊಸತ್ತೆ ಆ್ಯಪ್ ಇತ್ತೆ ಏನು ಮನ್ಪೊಡಾತ್ರಿ ಉಡಾವಣೆ. ಅದೇ ಅಪ್ಪ ಇರ್ನಲ್ಲ ಫೇವ್ರೇಟ್ ಅತ್ತೆ ಯಾರು? ಈಗ ಯಾನ ಒಂದು പേര് ಪೇಮೆಂಟ್ ವಿಕ್ರಮೇ ನನ್ನ ದೊಡ್ಡಪ್ಪ ವಿಷ್ಣುವರ್ಧನ್ ಅಂಡ್ ಅನ್ನಂದು. ಹ್ಞೂ ದೊಡ್ಡಪ್ಪ ಹೋಯ್. ಚೈತ ಎಂಕ್ಲು ಮುಲ್ಪಡ್ದ ಸೀದಾ ಚಿಕ್ಕಪೇಟೆಗೆ ಪೋಪುನಿ. ಅಲ್ಪ ಪಪ್ಪಗೆ ಶಾಪಿಂಗ್ ಅನ್ಪೇರುಂಟಿಗೆ. ಮ್ಯಾಟ್ರು ಅದು. ಪಾರಾಮೀಟ್ರು. ಹಾಂ, ಬೇರೆ ಮ್ಯಾಟ್ರು. ಬ್ಯಾಂಗ್ಳೂರ್ದ ಪಾರಾಮೀಟ್ರ್ ಪೋಂದು ಐನ್ ದೆಕ್ಕಿದಿಜೇರ್. ಶಂಕರ್. ಮುಲ್ಪ ಬ್ಯಾಂಗ್ಳೂರು ಪೂರ ಜಾತ್ರೆನೇ ಜಾತ್ರೆ. ನಮಕ್ ವರ್ಷಡವರ ಜಾತ್ರೆ ಬರ್ಪುನು, ಮಕ್ಳಿಗೆ ದಿನಾಲ ಜಾತ್ರೆ. ಕತ್ತಲೆಲೋ ಕಡುವುಲ್ಲ ವರಸಾದಿತೋ ಜಾಲ ದೇವರೇ. ಎಂಕಲ್ ಮುಲ್ಪ ಬ್ರಿಡ್ಜ್ ದಾಡಿ ಇಟ್ಕೊಂಡಿಲ್ಲ. ಕತ್ತಲೆ ಕತ್ತಲೆ, ಫುಲ್ ಕತ್ತಲೆ. ದೇವಸ್ಥಾನ ಉಂಟು, ಪಲ್ಲಿ ಉಂಟು. ಶಿವಾಜಿದಲ್ಲ ಅಲ್ಪ. ಅಲ್ಲ, ಸಂಗೊಳ್ಳಿ ಸಂಗೊಳ್ಳಿ ರಾಯಿ. ಹಾ, ಕ್ರಾಂತಿವೀರ ಸಂಗೊಳ್ಳಿ. ಬಂದೆ ಆಂಟಿ, ಬಂದೆ ಹೊರ. ಬಾಪೂಜಿನ. ಶ್ರಾವಣ ಬಂದಾಗ ಆನಂದ ತಂದಾಗ. ಹೃದಯ ಗೀತೆ ಇನ್ನಿಲ್ಲ. ಬಡವಾದ ಸೊಯ. ಸೊಯ ಇಲ್ಲ. ಎಂಕ್ಲಿತೆ ವನಸುಗು ನಾಡು ನಾಡು ಸುತ್ತು ಸುತ್ತು ಸುತ್ತುದು ಮುಲ್ಪೊಂಜಿ ನಾಯುಡು ಹೋಟೆಲ್ ಉಂಡು, ಅಡೆ ಬೈದ ಎಂಕಲ್. ಚಿಕ್ಕಪೇಟೆ ಅಲ್ಪನೆ ಉಲ್ಲ ಎಂಕಲ್ ಗೋತಿಜ. ಫಸ್ಟಿಗೆ ವನಸ್ಪುರ ಮಂತ್ರದ ಇರ್ದು ಬೊಕ ಪೋಕಾಂದು. ಆಂಡ ಉಲೈ ಫುಲ್ ರಶ್. ಅಂಚ ತುಲಿ ಮುಲ್ಪ ಮೇಟಿ ರಶ್ಮಿ ಬಾಳೆ ಎಲೆ ಊಟ. ಪಪ್ಪಗಲ ಅಮ್ಮಗೆಲ್ಲ ಸೀಟ್ ತಿಕ್ಕನು ಇದೇ ಪಾಡ್ದು ಕುಲ ಒಂದೇರು. ಪಪ್ಪ ಒಂದು ಗರ್ವದ ಪಿಲಿ ಆತೇರು, ಸುಸ್ಮಿ ಬೇಜಾರದ ಪಿಲಿ ಆತಲ್ಲ. ಸ್ವಲ್ಪ ಹೋಟೆಲ್ ಫುಲ್, ಹೋಟೆಲ್ ಫುಲ್ ಆತದೆ ಜನ. ತೋಲೆ ಎಂಗ್ಲ ಎಂಗ್ಲ ಇತ್ತ ಸೀಟ್ ತಿಕ್ಕನು. ಅಮ್ಮ ಅವ್ರು ಫುಲ್ ಪಪ್ಪ ಗಿಡತ್ತೀನಿ ಅಮ್ಮ ನೀಡೆ ಸ್ವಲ್ಪ ಬೇರಲ್ಲೇ. ತುಲೆ ಇರೆ ಪಾಡಿಯರು ಎಂಗ್ಲೆಗ್. ಇತ್ತೆ ತಮ್ಮ ಕಟ್ಟದ ಕುಲ್ಲುಂಡು ವನಸು ಐಜಿ ನನ್ನಲ್ಲ. ಇದೇನು ಚಿಕನ್ ಕುರ್ಮ ಇದೆ ಅದು? ಎರಡು ಚಿಕನ್ ಕುರ್ಮ. ಎರಡು ಚಿಕನ್ ಕುರ್ಮ, ಒಂದು ಅಲ್ಲಿ. ಚಿಕನ್ ಇಲ್ಲಿ, ಅಲ್ಲಿ ಒಂದು, ಇಲ್ಲೊಂದು. ಅಲ್ಲೇ ಚಿಕನ್ ಕುರ್ಮ. ಅಲ್ಲಿ ಹೋಗೋಲ್ಲ. ಮತ್ತೊಂದು ಚಿಕನ್ ಕುರ್ಮ ಅಲ್ಲಿ. ಇದೇನು ಅದು ಬಿರಿಯಾನಿಗೆ ಅದೆಲ್ಲ ಬಿರಿಯಾನಿ. Chicken kurma, rice, mutton biryani, sherva. Biryani ಒಟ್ಟಿಗೆ. ಅದಕ್ಕೆ ಕಚಂಬರಿ. ರಸ. ಎಂಗ್ಲೆಗ್ಲ ಪಾಡಿಯರ್ ವೆಜ್ ಬಿರಿಯಾನಿ, ಉಪ್ಪಾಡು, ಕಚಂಬಾರು, ಶೇರ್ವಾ. ಅದೇ ಒಂದುವೇ ಹೋಟೆಲ್, ಹೋಟೆಲ್ ನಾಯ್ಡು. ಪಾಪ ಬನ್ಲಿದ್ದಾನೆ. ದಾದ ಉಂಡ ಸುಸ್ಮಿಗೆ ಲಂಗ ಹೊಡಾಂಡು ಕುಡ್ಲ ದಿನ ಆದ್ಯ ಒಂದು ತಿಕ್ಕಿಚಿ ಎಂಗ್ಲ ಆ ಲಂಗಗೋಸ್ಕರ ಬೆಂಗಳೂರು ಹೋಗಿದ್ದ. ಅದಕ್ಕೆ ಅವು ಚಿಕ್ಕನ ಕಲರ್ ಮತ್ತೆ ರೇಟ್ ಚೀಪ್ ತೊಂದರೆ ಹಾಂ. Cheap and best. Cheap and best. ಐಕು ಮಂಜು ಕುಡ್ಡ 100 ರೂಪಾಯಿ ಉಂಟು, ಅದು 150 ರೂಪಾಯಿ ಉಂಟು. ಮೂರು ನೂತ 100 ರೂಪಾಯಿಗೆ ಹೋಗಿಯರು. ಬಗ ನಮ್ಮ ಇಡೆ ಪೋಯಿನಿ, ಚಿಕ್ಕಪೇಟೆಗೆ ಪೋಯಿ ನೆಂಚಾಂಡು. ಚಿಕ್ಕಪೇಟೆ ಪೋಯ ಹಿಂಗೆ ಚಿಕ್ಕಪೇಟೆ ಹೋಗಿ ಹಿಂಗೆ ಬೇಜಾರಾದ ಚಿಕ್ಕ ಬರ್ತಿ ಬರ್ತೀನಿ ഞാൻ ಬತ್ತಿಲ್ಲ ಮಂಪ ಕುಳ್ಳು ಕಾಡು. ಎಂಚಿನ ರಶ್, ರಶ್ ಲ ಧೂಳುಲ ಒಂಜಿ ಅವಸ್ಥೆ. ಐತೆಟ್ ಮಕ್ಕಳು ಒಂಜಿ ನೆರಡೆಲ್ಲ ಎಂಜಾಂಡಲ್ ದೆತ್ತೊಂಡೆರ ಪೊನ್ನಗ ಬರ್ಚಿ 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 ಬರ್ಚಿ. ಆ ಎನ್ನ ಮಗಳು ഞാനെಲ್ಲ ಅಂಗಡಿ ಪೋಯಾలి ಸೀದಾ ಇಪ್ಪಾರೆ. ಅಂದ್. ಆದ್ರೆ ರೇಟ್ಗೆ ಎಂತ ಬೂರಿ ಬೂರಿನ ದೇವಸ್ಥಾನ ಕಾಪಿ. ಆಯ್ತು, ಆ ಊರು ರೇಟ್ ಊರು 2000 ಸಿಕ್ಕ ಸಿಗಲ್ಲ, 3000 ಅನ್ಪೆ. ಅಂದ್. ಎಡ್ದು ನಿಜವಾದ ಕುಡ್ಲಾಡಿ. ಅದು ಕುಡ್ಲಾನೆ ಎಡ್ಡೆ ಎಂಕ್ಲ. ಬಗ ಹ್ಯಾಪಿ ಬ್ಯಾಂಗ್ಳೂರ್. ಎಡ್ಡೆ ಇಂದು ಸೀರೆ ತಿಕ್ಕುಜೆ. ವೈಟ್ ನೆತ್ತ ಫ್ಯಾನ್ಸಿ ಸೀರೆ. ತಿಕೊಂಡು. ಬಗ ಪಕ್ಕಡ ಪನ್ಪುಂಡು ನಮ್ಮ ನಿಜವಾದ ಅವು ಎಣ್ಣೆ ಗೊತ್ತನೆ ಜನ ಮರಳು ಜಾತ್ರೆ ಮರಳು ಅನ್ಪೇರು. ಅಂಚ ಆತುಂಡು. ಅವು ಐತಾರ ಇಂಚ ಮಾರ್ಕೆಟ್ ಜನ ಪಂಡ ಎಂಚಿನವು ಜನ. ಅಂದ ದಾಲ ಕಮ್ಮಿಗೆ ಇಜ್ಜಿ ಅಲ್ಪ ನಿಜವಾದ. ಕಮ್ಮಿಗಳ. ಆಂಡಲ ಭಯಂಕರ ರಶ್. ಬೊಕ ಅವು ಐತೆರಡು ಗಾಡಿ ಕೊನಪುನಿ, ಟೂ ವೀಲರ್ ಕೊನಪುನಿ, ಬೊಕ ಕೀನ್ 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 ಕೀನ್. ಬಗ ಎಂಜ ಬಂದು ಜನಕ್ಲೆಗ್ ಒಂಜಿ ಇಂದು. ಅವು ಲೂಟಿಯರ್ ಜನ ರಸ್ತೆ ಪುಣೆ ಬೆಂಗಳೂರು ಬ್ಯಾಂಗ್ ಕಮ್ಮಿ ಅಂಚಿನ. ಬ್ಯಾಂಗ್ಳೂರು ಕಮ್ಮಿ ಇಜ್ಜಿ ನಿಜ, ತೂಯರ ಕುಡ್ಲಾಡೆ ಕಮ್ಮಿ. ಹಾ, ಅವು ಅಂಚಿನ. ಸಾಮಾನ್ಗೆ. ಮೂರು ಬಿರಿಯಾನಿಗೆ ಸ್ವಲ್ಪ ಬೇಕು, ಬೇಕು ಬಿರಿಯಾನಿ. ಎಡ್ಡೆ ಬಿರಿಯಾನಿ ತಿಕ್ಕುಜೆ. ಅಮ್ಮ. ಕಾಸ್ಟ್ಲಿ ಇತ್ತೆ ಬ್ಯಾಂಗ್ಳೂರ್, ಕಾಸ್ಟ್ಲಿ ಆಯ್ತು. ದುಂಬು ಬರ ಪಣೊಂತೇರಿಗೆ ಡ್ರೆಸ್ ಪೂರ ದೇತೊಂಡ, ಚಪ್ಪಲ್ ಪೂರ ದೇತೊಂಡ ಬ್ಯಾಂಗ್ಳೂರ್ ಪೋಲಿ. ಇತ್ತೆ ಚಿಕ್ಕಪೇಟೆ ಹಿಡ್ದು ಸೀದಾ ಇತ್ತೆ ವಿಧಾನಸೌಧ ಪೋವೊಂದುಲ್ಲ. ಒಂಜಿ ವಿಧಾನಸೌಧ ಪಪ್ಪನ ಕುಲ್ಲಾತ್. ದಾರ್ ಮಾತಿರ್ರಿ. ಫೋಟೋ ತೆಪ್ಪೇರಂಡು. ಏಡ ನೀ ಬೇಡ, ನೀ ಬೊಮ್ಮ ಇಡನೆ. ಮುಂಬೈ ವಾರ್ತೆ ಹೌದಾಗಿ ಮನೆ ಮಕ್ಕಳಿಗೆ ಎಜುಕೇಶನ್ ಆಗ್ತದೆ, ಹಾಗಾಗಿ ಬೇಡದ ಮಾತಾಡ್ಗೆ ಹೋಗಿ. ಮುರಣಿ ಮ್ಯಾಂಗ್ಳೂರ್ ಬರ್ತಿದ್ದೆ. ಅಪ್ಪ ತಿಂಗೆ ಮಾತಾಡ ಅಂತ. ಎಂಕಲ್ ವಿಧಾನಸೌಧದ ಎದುರುಡುಲ್ಲ ಕಣ. ಇವತ್ತು ಜನ ಫುಲ್ ಜನ ಅಲ್ಲಿ. ಪೂರ ಫೋಟೋನೇ. ಎಂಕಲ್ನ ಮುಲ್ಪ ವಿಧಾನಸೌಧ ಪೂರ ತೂದಾಂಡ್, ಫೋಟೋ ಶೂಟ್ ಪೂರ ಆಂಡ್. ನನ್ನ ಬಿದಾಡ್ ನಿಂಗೆ ನಂದೂರ. Three glass peoples, three. Couple. Okay, done. ಚಳಿ ಅವನೊಂದಿತ್ತು. ಪೊಯ್ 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 ಪೊಯ್. ಸ್ವಲ್ಪ ವಿಧಾನಸೌಧ ಮೂಲು ಬೆಚ್ಚ ಬೆಚ್ಚ ಚಾ. ಎಂಕಲೈತೆ ಮುಲ್ಪ ಲುಲ್ಲು ಮಾಲ್ಗ್ ಬೈದ. ಮುಲ್ಪ ಒಂಜಿ ಪಾರ್ಕಿಂಗ್ ದ ಅವಸ್ಥೆ ಉಂಡ, ತೆಲಿಕೆ ಅರ್ಪುಂಡು ಪೂರ ಅಂಚ ಮೆಚ್ಚ ಮೆಚ್ಚ. ಅಮ್ಮ ದಿನೇಶರ್ ಮೂಲು ಪಾರ್ಕಿಂಗ್ ಅಂತ ಒಂದುಲ್ಲೆ. ಹಾ, ಲುಲ್ಲು ಮಾರ್ಕೆಟ್ ಅದ. ಬ್ಯಾಂಗ್ಳೂರ್ ಬ್ಯಾಂಗ್ ಬ್ಯಾಂಗ್ಳೂರು ಲುಲ್ಲು ಮಾರ್ಕೆಟ್ ಪೋಪುನ ಗಮ್ಮತ್. ಓ ಮಿಸ್ಟರ್, ಎಂಚು ಜನ ಅತ್ತ, ಫುಲ್ ಜಾತ್ರೆ ಏನಾತ. ಏತ್ ರಡ್ಡು ಗೋಣಿ ಓಡುಂಡು ಗೋಣಿ ಅದೇ ಪ್ಯಾಂಟ್. ಅದೇ ಸಾರಿ ಬಾಡ ಮೂಲೆ ಸುತ್ತದ ಕೊರ್ಪೇರು ಅವು ಮೂಕಲ್ನ ಮಂತ್ರದ ಓಡೆ ಉಲಾಯ್ ಪೋವಲಿ. ಇತ್ತ ಬಿದ್ದಾಡೆ ಪೋಯಿ ಪಕ್ಕ ಉಲಾಯ್ ಪೋಯಿ. ಅವಳು ಪ್ಯಾಂಟಲ್ಲ ಯಪ್ಪೋ ಖಾಲಿ ಬರ್ಪುಂಡು ಜನಗಳು ತಿರ್ಗೇರೆ. ನಾನು ಅದೇ ಲುಲ್ಲು ಮಾಲ್ ಬಂದು ಎಂಕಲತ್ತೆ ಮೋಲು ಲುಲ್ಲು ಮಾಲ್ಡ್ ಬಾಡಿ ಶಾಪ್ ಬೈದ ಅಂಚ ನೀವೆತ್ತ ಎಲ್ಲಿ ಶಾಪಿಂಗ್. ಮಸ್ತ್ ಎಡ್ಡೆ ಆಪುಂಡು. ಇಡೀ ಮುಟ್ಟ ಅಲರ್ಜಿ ದಾಲ ಆತುಜಿ. ಅಂಚ ಅಂಚ ಪ್ಯಾಚ್ ಟೆಸ್ಟ್ ಪೂರ ಇತ್ತು ಮಂತೆ. ಯಾಪಲ ಇಕ್ಲ್ ಫೇರ್ ಆದಿತ್ತಂಡ ಇಕಲ್ನ ಇಕಲ್ನ ಹಿಡ್ದು ಒಂಜಿ ನಂಬರ್ ತಿರ್ತಿತ್ತು, ಇಕಲ್ನ ಹಿಡ್ದು ಒಂಜಿ ನಂಬರ್ ಮಿತ್ತಿತ್ತಂಡ ಇಕಲ್ನ ಫೇಸ್ ಫೌಂಡೇಶನ್ ಲಕ್ಕ ತೋಜಿ. ಎಲ್ಲೋ ಮಾಲ್ಡ್ ಎನ್ನಾಂಡ್ ಎಲ್ಲೆ ಶಾಪಿಂಗ್. ನನ್ನ ದಿನೊಗು ಮುಲ್ಪ ಸ್ಟಾರ್ ಬಕ್ಸ್ ಕಾಫಿ ಪರಿಯರೊಂಡಿಗೆ ಪಪ್ಪನ ಒಂಜಿ ಕಾಮಿಡಿ. ಈ ಬೆಟ್ಟು ಪೋಯೆರು ಈತ ಈ ಮೇತ ಒಂದೆರಡು ಬರ್ಪೇರು ಮೂಲು ಬರೋದಲ್ಲಿ ಜೋಕುಲ್ಲ ಕಡೆ ಗೊಬ್ಬುನಾರು. ಎಂಚಾಂಡ್ ತೋಲೆ ಮುಲ್ಪ ಸ್ಟಾರ್ ಬಕ್ಸ್ ದಿನ ಉಲೈಡುಲ್ಲೇರು. ಚೆನ್ನಾಗಿದೆ. ಅಚ್ಚಾ. ಅಚ್ಚೆ, ಬಹುತ್ ಅಚ್ಚೆ. ಏತ್ ಮಲ್ಲ ಫುಡ್ ಕೋರ್ಟ್ ಲುಲ್ಲು ಮಾಲ್ದ. ತುಲೆ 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 ತುಲೆ, ಯಬ್ಬ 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 ಬ ಬ. ಫುಲ್ ಫುಡ್ ಕೋರ್ಟ್, ಜನನೇ ಜನ. ಲುಲ್ಲು ಮಾಲ್ ಇರ್ದು ಸೀದಾ ಐತೆ ಇಲ್ಲಾಗ ಪೋವೊಂದುಲ್ಲ. ಬಾರಿ ಖುಷಿ ಆಂಡ್ ಬತ್ತಿನ ಬೊಕ ಇನಿ ಫುಲ್ ತಿರ್ಗಿನಲ ಖುಷಿ ಆಂಡ್. ಎಂಚಾಂಡಮ್ಮ? ಹಾ, ಸೂಪರ್. ಪಪ್ಪಾಗ ಬೊಡಿನ ಅಂದತೆ. ಬಡಿ ನರ್ವಸ್ ಆಯ, ನರ್ವಸ್ ಗಿರಿದಾರ ಕಾಯ. ಸುಷ್ಮಿಗೆ ಎಂಚಾಂಡ್? ಸೂಪರ್. ಲಿಲ್ಲು ಮಾಲ್, ಸ್ಟಾರ್ ಬಾಕ್ಸ್? ಹಾ, ಎಡ್ಡೆಜ್ಜಂಡ್. ಸ್ಟಾರ್ ಬಾಕ್ಸ್ ಎಡ್ಡೆಜ್ ಅಂಡ್ ಸತ್ಯ ಆದ್ಲೆ ಎಲ್ಲ ಪೋಡ್ಚಿ. ಅಕ್ಲ ಸರ್ವಿಸ್ ಎಡ್ಡೆಜ್ಜಿ, ಖಾಲಿ ಬಿಲ್ಲು ಮಾತ್ರ ಇತ್ತು ಮಲ್ಲ ಕೊರ್ಪೇರು. ಉಪ್ಪು ಚಕ್ರ ಉಪ್ಪು ಆಟು. ಮತ್ತೆ ಮಾತಾಡಿ ಗಡ್ಡ. ಮುಲ್ಪ ಲುಲ್ಲು ಮಾಲ್ ಅಂದ್ ಬ್ಯಾಂಗ್ಳೂರುಡು. ನಮ್ಮ ನಮ್ಮ ವಿಧಾನಸೌಧದ ಚಾ ಬರಿಯ. 10 ರೂಪಾಯಿದ ಚಾ ವಿಧಾನಸೌಧನ ಎದುರು. ಬರಿಯ. ಒಂಜಿ ಅಜ್ಜೆರು ಪ್ರಾಯದಾರ್ ಮಾರುವೆರು, ಬಾರಿ ಶೋಕಿತ್ತನ್ಗೆ ಚಾಯ. ಎಡ್ಡೆ. ಅಂದವು ತುಲೆ ಏತ್ ಕಂಪೇರ್ ಮನ್ಪೊಲಿ. ಅವ್ರು ರೇಟ್ ಲುಲ್ಲು ಮಾತ್ರ ಚಾ ಗೀತು. ಚಾಗ್ ಸ್ಟಾರ್ ಬಾಕ್ಸ್ ರೇಟ್ ಅಂಚೆನಿ. ಅಂಚನೆ ಎಂಕಲ್ನ ಈ ಎಲ್ಲ ಲಾಗ್ ಇಕ್ಲೆಗ್ ಇಷ್ಟ ಅಂಡ ಒಂಜಿ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನೆಕ್ಸ್ಟ್ ಲಾಗ್ ತಿಕ್ವ, ಅಡೆ ಮುಟ್ಟ. Happy journey.